ಇಂಚೆ ಮಲ್ತಂದ ತೆತ್ತಿದ ಚೂಳಿ ಲಾಯ್ಕ್ ಗೆಪ್ಪೆರೆ ಹಾಕೊಂಡು ಪಕೋಡ ರೆಡಿ ಆಂಡ ಲಾಯ್ಕ್ ಪೂಜೆಡ್ ಪೂರ. ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತ್ರೆಲ್ಲ. ಇನ್ನು ಗುರುವಾರ ಮೀದು ಚಾಪುರ ಅದು ಆಂಡ್ ಗಂಟೆ ಎಡ್ಮರ್ಯಾಂಡ್ ಮತ್ತು ನಾನು ಮುಲ್ಪ ಸೋಪದ ಕವರ್ ಪೂರ ಕುಲ್ಲುದು ಜಾರು ಉಂಡತ ಅವೇನು ಸರಿ ಮಲ್ತಂದುಲ್ಲೆ. ತೆನ್ನ ಪ್ಲ್ಯಾಂಟ್ ಮನಿ ಪ್ಲ್ಯಾಂಟ್ಸ್ ಪೂರ ತೂವೊಂದುಲ್ಲೆ ಆಯ್ತನು ಹಿರೇ ಪೂರ ನುಂಗುದು ನಾ ಏನ ನೀರು ಉಂಡ ಅಜ್ಜ ನೀರು ಪಾಡೋಡ ಬೊಚ್ಚನ ತೂವೊಂದುಲ್ಲೆ. ಡ್ರೈ ಆಯ್ತಾ ನೀರು ಅಂತ ಡ್ರೈ ಹಣ್ಣು ಮಾತ್ರ ಪಾಡು ನಾನು ಗೊಬ್ಬರ ಮತ್ತು ಡ್ರೈ ಹಣ್ಣು ಮಾತ್ರ ನೀರು ಪಾಡ್ನು ದಿನಲ್ಲ ನೀರಿನ ಸ್ಪ್ರೇ ಮಲ್ತೊಲ್ಲೆ ಕಂಡಿದ ಬರ ಹಿಡ್ದಿತ್ತಿನ ಆಯ್ತಲ್ಲ ಆಗ ಜಂಬೂರುಂಡು ಐಕ್ ರೆಡ್ ಪ್ಲ್ಯಾಂಟ್ಗೆಲ್ಲ ನೀರು ಅಂತ ಸ್ಪ್ರೇ ಮಲ್ತೊಲ್ಲೆ. ನಾನೊಂದು ಅಲೋವೆರಾದ ಪ್ಲ್ಯಾಂಟ್ ಬಾಲ್ಕನಿ ಇಡ್ತೇನೆ ಅವೇನು ಪಸಂಬತ್ತೆ ಏನು ಕೊಂಚ ಆಯ್ತಾ ಒಂದು ಬೋಡುತ್ತನು ಹಿರೇ ಬೋಡುತ್ತನು ಅವು ಏನು ಗೆತ್ತಿತ್ತಿನ ಖಾಲಿ ಆತಂಡು ಮೀದು ಬತ್ತಿಗೆ ಮೋಣೆ ಅಂತ ಡ್ರೈ ಆಪ್ನತ್ತ ಐಕ ಏನು ಅವೇನು ಪೂಜೆನು ಐಕಿ ಸಹ ಒಂಜಿ ಹಿರೇನು ಕಟ್ ಮಲ್ಪೆರಂಡು ಐಕ ತೂವೊಂದುಲ್ಲೆ ಒಂಜಿ ತಿಂಗಳು ಹಣ್ಣು ಕೊಣತ್ತದು ಅವೇನು ಟೆಂಪಲ್ ಪೋಯಿನಲ್ಲ ಅಲ್ಪ ಮಾರ್ರೆ ದೀಪೇರು ಅಲ್ಪ ಕೊಣತೀನಿ ನೀವು ಪಿದಾಯ್ಡು ಸಹ ಒಂಜಿ ಹಿರ ಮಾತ ಮಾರುವೆರಂಚಿನ ಒಂಜೊಂಜಿ ಹಿರಕ್ಕೆ ಐನ ಆಜಿದಿರ ಮಿಂಚ ಪೂರ ಒಪ್ಪುಂಡು ಅವೇಡ್ದು ನಮ್ಮ ಒಂಜಿ ಪ್ಲ್ಯಾಂಟ್ಗೆ ತೊಂಬತ್ತಂಡ ನಂಗೆ ಕ್ಯಾಪುಗಳು ಆಪುಂಡತ ನಾವು ಅಂತ ಒಂಜಿ ಪ್ಲ್ಯಾಂಟ್ಗೆ ತಾಯ್ದೀನಿ ನೆಕ್ಕೆ ಜಾಸ್ತಿ ಇಜ್ಜಿ 10-15 ದಿನ ಮದಾನೆ ಕೊರಿಯ 1 ಮಂತ್ ಆಂಡು ತುಲೆಗೆ ಐಟು ಕೊಣನ ಒಂಜಿ 2-3 ಮುಂಗೆ ಬರುತ್ತಂಡು ಅಕ್ಕ ಒಂದೊಂಜಿ ಮಲ್ಲ ಮುಂಗೆ ತುಲೆಗೆ ಅವು ಬಾಜನ ಕಿಂಜ ಬಾಜನ ಹೊಡತ್ತನು ಕಿಂಜ ಪಾಟ್ ಹೊಡತ್ತನೆ ನಾನು ಒಂದೊಂದು ಇಲ್ಲಡಿತ್ತನು ಐಕ ಮಲ್ಲ ಗೊಬ್ಬರ ಪೂರ ಎಕ್ಸ್ಟ್ರಾ ಪಾಡ್ತಂದು ಮಲ್ತೀನಿ ಮುಲ್ಪೊಂಜಿ ಮುಂಗೆ ಮೂಜಿ 4 ಇತ್ತನು ಒಂದು ಈಸ ಬತ್ತೀನಿ ನಾನು ಕೊಣತಿವಕ್ಕ ಒಂದು ಕಿಂಜ ಮುಂಗೆ ಬತ್ತೀನಿ ಕಿಂಜ ತೋಜಂತಲೆಗೆ ಅವು ಮುಂಗೆ ಬತ್ತೀನಿ ಸೆ ಕುಡೊಂಜಿ ಇಂಚಿಡುಂಡು ತುಲೆ ಒಲ ಉಂದುಲ ರಡ್ಡು ಮುಂಗೆ ಬತ್ತೀನಿ ಕಿಂಜ ಬರೋನು ಮಿತ್ತು ಇನ್ನಂತೆ ಹಾಳಾತಿ ಲಕ್ಕೊಂಡು ಆತ ಎಡ್ಡೆಜ್ಜಿ ಹ್ಯಾಂಡಲ್ ಮಲ್ಲೆಜ್ಜಿ ಇಂಕ ಬೊಕ್ಕ ಬೋಡುತ್ತನ ಗೆಪ್ಪೊಲೆದ ನೆನಪಿರ ಅಲ್ಲೇ ಕೊಣ ದೀಪೆ ನಾನು ತುಲೆಗೆ ವಾಶ್ ಮಲ್ತು ಪಸತ್ತೆ ಒಂದೇನು ಅದನ್ನೇ ಕಟ್ ಮಲ್ತಿನ ಅದನ್ನೇ ಮೋಣೆ ಪಾಡ್ರೆ ಅಲ್ಲಿ ಅವೇನು ಒಂಜಿ ಅರ್ಧ ಗಂಟೆ ಹಂಡಲ್ಲಿ ದಿವೋಡು ಎಂಚಾಯ್ತು ಮಂಜಲ್ ಮತ್ತು ಬುಡ್ಪುಂಡು ತುಲೆಗೆ ಒಂಜಿ ಅರ್ಧ ಗಂಟೆ ಬೊಕ್ಕ ತುಲೆ ಮಂಜಲ್ ಬುಡ್ನದ ಅವು ಮೋಣೆಗೆ ಎಡ್ಡೆತ್ತಿಗೆ ಮೋಣೆ ಪಾಡ್ರೆ ಬಲ್ಲಿ ಬಣ್ಪಿರ ಅವೇನು ಅದಕ್ಕೆ ಒಂಜಿ ದೆಕ್ಕದ ಒಂಜಿ ಅರ್ಧ ಗಂಟೆ ದಿವೋಡು ತುಲೆಗೆ ಮಂಜಲ್ ಒಂದು ಬುಡ್ನದ ಒಂದು ಪಾಡ್ರೆ ಬಲ್ಲಿ ಬಣ್ಪೇರು ಅದಕ್ಕೆ ಒಂತೆ ಪುರತು ದಿವೋಡು ಕಟ್ ಮಲ್ತದೆ ಇತ್ತೇನು ಒಂದು ಕಿಂಜ ಪೀಸ್ ಗೆತ್ತಡಾಯ್ತು ತುಲೆಗೆ ಹೆಚ್ಚು ಮಲ್ಲ ಅಜ್ಜಿ ಕಿಂಜ ಈತೆ ಮಲ್ಲ ನಂಗೆ ಮಲ್ಲ ಬೋಡನೊಂದು ಅಜ್ಜಿ ಕಿಂಜ ಅಯ್ಯೋ ಖಾಲಿ ಮೋಣೆ ಪೂಜೆ ಆಯ್ತ ಮಸ್ತ್ ಹಾಕೊಂಡು ಕಿಂಜ ಪೀಸ್ ಕಲ್ಲೆಂಡ ಸೈ ಕಿಂಜ ಪೀಸ್ ಕಟ್ ಮಲ್ತದೆ ಅದಕ್ಕೆ ಒಂಚೂರು ಕೊಕೊನಟ್ ಆಯಿಲ್ ಪಾಡಿಯನ ಕೊಕೊನಟ್ ಆಯಿಲ್ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಕೊಡು ಕೆಲವರಿಗೆ ಆಪುಂಡು ಸೂಟ್ ಆಪುಂಡು ಪೂರಾಗೆಲ್ಲ ಸ್ಕಿನ್ ಒಂಜೇ ನಮ್ಮಂದು ಪೂಜೆ ಅದು ಬೆತ್ತ ಟೈಪ್ ಸ್ಕಿನ್ ಉಪ್ಪುಂಡು ಕೆಲವ್ರನ್ನ ನಾರ್ಮಲ್ ಸ್ಕಿನ್ ಉಪ್ಪುಂಡು ಕೆಲವ್ರನ್ನ ಡ್ರೈ ಸ್ಕಿನ್ ಅಂಚೊಂಜಿ ಬೆತ್ತ ಟೈಪ್ದ ಸ್ಕಿನ್ ದಗಲು ಉಪ್ಪು ಇರತ್ತ ಅಂಚ ಎನ್ನ ಸ್ಕಿನ್ ಡ್ರೈ ಸ್ಕಿನ್ ಅಂಚ ಒಂದೇನ ಒಂಚೂರು ಎಣ್ಣೆ ಪಾಡ್ದು ಪೂಜೆ ಮಿನಿ ಕಾಂಡೆ ಲಾಯ್ಕ್ ಹಾಪುಂಡು ಒಂಚೂರು ಡ್ರೈ ಸ್ಕಿನ್ಗೆ ಲಾಯ್ಕ್ ಹಾಪುಂಡು ಅವು ಮೀದು ಬತ್ತಿವಕ್ಕ ಮಾಣೆ ಮಸ್ತ್ ಡ್ರೈ ಹಾಪುಂಡು ಕಸ್ರದೇನು ಒಂದೆಂಚ ಪಾಡು ಪೂರ ಕೋಡಿ ಪೂಜೆ ಲಾಯಕ್ ಮಲ್ತದೆ ಲಾಯಕ್ ಮಲ್ತು ಪೂಜೆಡು ಒಂದೇನು ಕೆಕ್ಕಿಲೆಲ್ಲ ಪೂಜೆಡು ಒಂಚೂರು ಲಾಯಕ್ ಪೂರ ಕೋಡಿ ಎಡ್ಡೆ ಪೂಜೆಂಡ ಶೋಕಾಪ್ ಈ ಬೈದನ ಒಟ್ಟದಾಲ ಪ್ರಾಬ್ಲಮ್ ಅಜ್ಜಿ ಮನ ಸ್ಕಿನ್ ಲಾಯಕ್ ಇಪ್ಪು ನಾನೊಂದೇ ಪೂಜೆನೇ ಅದಲ್ಲ ಎಂಕೊಂದು ಸೂಟ್ ಆಪುಂಡು ನನಗೆಲ್ಲ ಗೊತ್ತಜ್ಜಿ ಕೆಲವರಿಗೆ ಎಣ್ಣೆ ಗಿಣ್ಣೆ ಮತ್ತು ಆಪುಜತ್ತ ಎಣ್ಣೆ ಬಾರ್ದು ತಾರದ ಎಣ್ಣೆ ಬಾರ್ದು ಜೊಂಬು ಪೋರೆ ಬಲ್ಲಿ ಮಾಡ್ತಾರೆ ಯಾನಂಚ ಜೊಂಬು ಪೋಬುಜತ್ತ ಇಲ್ಲದಲ್ಲ ಎಡೆ ಕುಲ್ಲುನು
ಅಂಜಂಕಿಲು ಪಿದಾಯ್ ಪೋಪುಂಡಲ್ಲ ರಜತಾನಿ ಪಗೆಲು ಅಂತ ಕಮ್ಮಿ ಮಸ್ತ್ ಬಯದನೇನೆ ಪೋಪಿನತ್ತ ಅದ ಜೊಂಬುಲ ಪೂಜಿ ಎಂಕ ಒಂದು ಎಡ್ಡೆ ಹಾಪುಂಡು ಇಂಚ ಎಣ್ಣೆ ಪಾಡ್ದು ಪಿದಾಯ್ ಪೋಂಡ ಕಪ್ಪ ಹಾಪುಂಡು ಅನ್ಪೇರು ಗೊತ್ತಿಜೆ ನಾನೊಂದು ಇಂಚ ಒಂದು ಯಾನ್ ಪೂಜಿನ ನಿಗಲೆ ಸೂಟ್ ಹಾಪುಂಡ ಮಾತ್ರ ಯೂಸ್ ಮಲ್ಪಲಿ ಅವರ ಟ್ರೈ ಮಲ್ತು ತೂಲೆ ಎಡ್ಡೆ ಹಾಪುಂಡ ಮಾತ್ರ ಯೂಸ್ ಮಲ್ಪೊಲಿ ನಿಗಲೆಲ್ಲ ಎಂಚಾಂಡೆ ಶೋಕಾಜೆ ಇಂಚ ಲಾಯ್ಕಂಡತ ಮೊನ್ನೆ ಪೂರ ಪೂಜೆ ತಾಂಡಿ ಮತ್ತೆ ಚಿಕನ್ ಗೆತ್ತಿದ್ದೆ ಅವೇನು ಮಲ್ಪೊಡು ನಾನು ಅಂತ ಚಾತ ಬಾಜನ ಅಲ್ಲೇ ಉಂಟಲ್ಲಿ ಚಾ ಮಲ್ದಿನ ಅವೇನು ಪೂರ ದೆಕ್ಕೆರುಂಡು ಚಿಕನ್ ಗಟ್ಟಿ ಗಟ್ಟಿ ಉಂಡು ಅವಂತೆ ನಾನು ನೀರು ಬಾರ್ದು ದೀವೋಡು ಬೊಕ್ಕ ಮ್ಯಾರಿನೇಟ್ ಮಲ್ಪೆರುಂಡು ನೀನು ಚಿಕನ್ ಪಕೋಡ ಮಲ್ಪೊಡು ಬಂಡದಲ್ಲೇ ನೀನು ಪೂರ ಮಲ್ತು ಕೊಣತೆ ಐಕ್ಸ ಮ್ಯಾರಿನೇಟ್ಗೆ ಉಪ್ಪು ಪಾಡೊಂದುಲ್ಲೆ ಅಂತೆ ಫಸ್ಟ್ ಮ್ಯಾರಿನೇಟ್ ಒಂಜಿ ಅರ್ಧ ಲಿಂಬು ಮಕ್ಕಂತೆ ಮಂಜಲ್ದ ಪೊಡಿ ಮಕ್ಕೊಂದು ಗಾರ್ಲಿಕ್ ಜಿಂಜರ್ ಬೊಕ ಗ್ರೀನ್ ಚಿಲ್ಲಿ ಪೇಸ್ಟ್ ಒಂದು ಅವಂತ ಖಾರ ಖಾರ ಲಾಯ್ಕಾಪು ಒಂದು ಫಸ್ಟ್ ಮ್ಯಾರಿನೇಟ್ ಅಂತೆ ಕಡಕ್ ಬಾಂಡ ಅಂದಟ ಚಿಕನ್ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಖಾರ ಖಾರ ಅದು ಪುಳಿ ಖಾರ ಒಯ್ತೊಂಡ ಲಾಯ್ಕಾಪು ಒಂದು ಒಂಜಿ ಅರ್ಧ ಗಂಟೆ ಅಂಡಲ್ಲಿ ದಿವೋಡು ಬಂದು ಮಲ್ತು ತೀಪೇನ ಅರ್ಧ ಗಂಟೆ ಎಪ್ಪಡು ಒಂಜಿ ಗಂಟೆ ಒಂಜಿ ಪತ್ತರ ಅಂಡು ಒಂಚೂರು ಬಡವು ತಕ್ಕ ಅವನುಂಡೆ ನಾನು ಎಗ್ ಬಾಯ್ಲ್ ಮಲ್ತೆ ಎಂತಲಗೆ ಇಂಚ ಉಡೆಪೊಡು ರೆಡ್ ಸೈಡ್ಲೆಲ್ಲ ಉಡೆತ ಒಂಚೂರು ಇಂಚ ಮಲ್ತಂಡ ಸ್ಕಿನ್ಗೆ ಪೂರ ಈಸಿ ಹಾಕೊಂಡು ಬಾಯ್ಲ್ ಮಲ್ತಿ ಪಕ್ಕ ಒಂಚೂರು ಚಪ್ಪೆ ನೀರು ಪಾಡ್ದಿವೋಡು ಚಪ್ಪೆ ನೀರು ಪಾಡ್ದು ಇಂಚ ಮಲ್ಪೊಡು ಬೇಗ ಲಾಯಕ್ಕೆ ಸ್ಕಿನ್ ಪಿದೆ ಬರ್ಕೊಂತಲೆ ಆಯ್ತು ಲಾಯಕಡು ಈಸಿಡಿ ಬರ್ತನೆ ಮುಲ್ಪೇನ ಒಂಚೂರು ಮಿಂದ ಕರಿ ಒರಿದಿನ ಉಂಡು ಅವೇನೊಂಚೂರು ಬೆಚ್ಚಾಲ್ತೊಲ್ಲೆ ಒಂದು ಸೆಕೆಂಡ್ ಮ್ಯಾರಿನೇಷನ್ ಒಂದು ಕೊತ್ತಂಬರಿನ ಒಂಚೂರು ಇಂಚ ಕ್ರಷ್ ಮಲ್ತು ಪಾಡೋಡು ಲಾಯಗಾಬು ಟೇಸ್ಟ್ ತಲೆಗೆ ಇದು ಅರ್ಧ ಭಾಗ ಆವಡವು ಕೊತ್ತಂಬರಿ ಪಾಡ್ಯಾನ ಬಕೊಂಚೂರು ಓಮ ಅವು ಬೇಸನ್ ಪಾಡೋಣತ ಓಮ ಅಂಚ ಲಾಯಗಾಪುಂಡಕ್ಕೆ ಬಕೊಂದು ರೈಸ್ ಪೌಡರ್ ಏನು ರೈಸ್ ಪೌಡರ್ ಇತ್ತು ಜನಡ ಒಂಜ ರೈಸ್ ದೋಸೆದ ರೈಸ್ಗೆ ಎತ್ತದೆ ನಾನು ಮಿಕ್ಸಿ ಪಾಡ್ದು ಪೌಡರ್ ಮಲ್ತೀನಿ ಒಂದು ಆತು ನೈಸ್ ಬರ್ಪುಜಿ ನಮ್ಮ ಮಿಕ್ಸಿಡ್ ಮಲ್ತಿನ ಪ್ಯಾಕೆಟೆಡ್ ಕೊಣಪತ ಪಿದಾಯ್ಡು ಮಾರ್ಕೆಟೆಡ್ ಕೊಣಪತ ಆತು ನೈಸ್ ಬರ್ಪುಜಿ ಅಂಡಲ ಲಾಯಗಾಪುಂಡು ತಿನ್ನಂತ ಕರ್ಕೂರ ಹಾಪುಂಡು ಒಂದು ಬೊಕ್ಕ ಪುದೀನತ್ತು ಕೊರಿಯಾಂಡರ್ ಲೀವ್ಸ್ ಒಂದು ಬೊಕ್ಕ ಗ್ರೀನ್ ಚಿಲ್ಲಿ ಸಣ್ಣ ಕಟ್ ಮಲ್ತೆ ಕಿಂಜ ಕಟ್ ಮಲ್ಪೊಡು ಒಂಚೂರು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಕಲರ್ ಬರ್ರೆಗ್ ಗ್ರೀನ್ ಚಿಲ್ಲಿ ಬೊಕೊಂದು ಗರಂ ಮಸಾಲ ಗ್ರೀನ್ ಚಿಲ್ಲಿ ಬಾಂಡನೆ ಉಂಡು ನಂಗೆ ಖಾರಗು ಸರಿ ಒಂದೇನು ಮಿಕ್ಸ್ ಮಲ್ಪೊಡೈತೆ ಪೂರ ಮಿಕ್ಸ್ ಮಲ್ತದಾಂಡು ಇತ್ತೆ ಬೇಸನ್ ಪಾಡೊಂದುಲ್ಲ ಏನು ಬೇಸನ್ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೊಡು ಬೇಸನ್ ಉಪ್ಪಂದಿನಗಳು ಕಾರ್ನ್ ಫ್ಲೋರ್ಲ ಪಾಡೋಲಿ ಒಂಚೂರು ನೀರ್ದ ಪಸೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ರೈಸ್ ಪೌಡರ್ ಇಜ್ಜಿಡ ಕಾರ್ನ್ ಫ್ಲೋರ್ಲ ಪಾಡ್ರೆ ಹಾಪುಂಡು ಬೇಸನ್ ಅವಲ ಒಂಜಿ ಬಗೆ ಪಾಡ್ನಾಡು ಚೂರು ಉಪ್ಪು ಕಮ್ಮಿ ಉಂಡು ಏನು ಒಂಚೂರು ಉಪ್ಪು ಪಡೋಲ್ಲೆ ಇನ್ನೇನು ಪೂರ ಲಾಯ್ಕ್ ಮಿಕ್ಸ್ ಮಲ್ತು ದಿವೋಡು ಒಂಚೂರು ರೈಸ್ ಪೌಡರ್ ಪಾಡೊಂದುಲ್ಲೆ ಚೂರು ಗಟ್ಟಿಯಾಗ್ರೆ ಮತ್ತು ಸರಿ ಮಿಕ್ಸ್ ಮಲ್ತಿ ಕೊಡ್ತಲೆ ಪೂರ ಮಿಕ್ಸ್ ಆಂಡು ಮುಂದಾರೆಗ ಆಫೀಸ್ಡು ಕ್ರಿಸ್ಮಸ್ ಕೆಲವರು ಗಿಫ್ಟ್ ಕೊಡ್ತಾರೆ ಇಂಚವೆರ್ನಿಗೆ ತೋಜೊಲ್ಲೆ ಒಂದೊಂಜಿ ಬ್ಯಾಗ್ ಕ್ಲೋತ್ದ ಬ್ಯಾಗ್ ಶೋಕ್ ಉಂಟು ಬೇರೆಗ ಅಲ್ಲ ಮಾರ್ಕೆಟ್ ಪೋನ ಪಸೋಲಿ ಇತ್ತು ಉಲಾಯ್ಡ್ ಒಂಜಿ ಪಾಕೆಟ್ ಉಂಡು ಬಕ್ಕ ಏನಲ್ಲಿ ಮೊಬೈಲ್ ವಿನಿ ದಿವಮ್ಮಿನ ಅಂಡ ದಿವಾನಲ್ಲಿ ಶೋಕ್ ತೋಜುನು ವಾಶ್ಲ ಮಲ್ಪೊಲೆತ ನಂಗೆ ಕುಂಟುದ
ಇಂಚ ಲೈಕ್ ತೋಜು ಸ್ಟೈಲ್ ತೋಜು ಇಂಚ ಪಾಡೊಂಡ ಬೊಕ್ಕ ಒಂದು ಪೂರ ಬ್ಯಾಂಡ್ಸ್ ರಬ್ಬರ್ ಬ್ಯಾಂಡ್ಸ್ ಪೂರ ಒಂಜಿ 4 ಪೀಸ್ ಉಂಡು ಪೊರ್ಲು ಉಂಟು ತೂವೆರೆಗ್ ಒಂದು ಸೂಡಿ ಪಾಂಡ ಲಾಯ್ಕ್ ತೋಜು 4 ಕಲರ್ಡ್ ಉಂಡು ಸೂಡಿ ಪಾಡ್ದೈತೆ ಮೇಲೆ ಪಾಡೋರು ಶೋಕ್ ತೋಜುಂಡು 4 ಬಾರಿ ಶೋಕ್ ಉಂಡು ಒಂದೊಂಜಿಲ್ ಮಸ್ತ್ ಲಾಯ್ಕ್ ಆಣೆಂಕ್ ಗ್ಲಿಟರ್ ಪಾಡ್ದಿಲ್ಲಕ ಲೈಕ್ ಶೈನಿ ಉಂಡು ಒಂದು ಶೋಕ್ ಉಂಡು ಒಂದೊಂದು ಸೀರೆ ಕೊಂಚ ಕಲರ್ ಪಾಡಂ ಪೋವಲ್ಲಿ ಲಾಯ್ಕ್ ಉಂಡು ಅಂಚ ಅನ್ನ ಒಂಜಿ ಟೀಮ್ ಉಂಡು ಆಯ್ತು ಪೊಂಜೆ ಮತ್ತು ಕೊರ್ತಿರೋಡು ಪೊಂಜೆ ಕೊರ್ನ ಮೆರೆಗ್ಲ ಒಂಜಿ ಕೊರ್ತಿರು ಬುಡದಿಗೆ ಅವನಂದ ದಾನೆ ಪೊಂಜೆ ಕೊರ್ತಿನ ಮೆರೆಗ್ಲ ಕೊಡ್ತಿರು ಗಿಫ್ಟ್ ಪಸ ಇದ್ದಾರೆ ಕೆಲವು ಪೂರ ಪಸ ಬರ್ಪೇರು ಕೆಲವು ಪೂರ ಕೊಣತಿರು ಹೆಂಗೆ ನೆನೆ ಪುಜ್ಜಿ ಏನೋ ಪೂರ ಕೊಣತಿರ್ನು ಅಂತ ಏನೋ ಸಹ ಇತ್ತಿನ ಪಾಡಿ ಒಂದು ಕೋಡೆನ ಕೊಣತಿನಾರು ಮಕ್ಕ ಒಂದು ಚಾಕ್ಲೇಟ್ ತುಲೆಗೆ ನೆತ್ತ ಏನು ವೀಡಿಯೋ ಪಾಡ್ದಿತ್ತೆ ಶಾರ್ಟ್ಸ್ ವೀಡಿಯೋ ಪಾಡ್ದಿತ್ತೆ ಒಂಜಿ ಪ್ಯಾಕೆಟ್ ಸಿಕ್ಕದು ನಾವು ಏನು ಪ್ಯಾಕೆಟ್ ತಕ್ಕದು ನೆಕ್ ಪಾಡ್ದು ಫ್ರಿಜ್ ಇಡ್ತೈತೆ ಕೆಳಗೆ ಒಂದು ಪ್ಯಾಕೆಟ್ ಇಟ್ಟು ಬೈದೀನಿ ಮುಂಚೊಂಡವು ಪ್ಯಾಕೆಟ್ ಫ್ರಿಜ್ ಜಾಗ ಮಸ್ತ್ ಬೋಡತ್ತ ನಾ ಇಟ್ಟು ಪಾಡ್ದೈತಿ ನಾನು ಒಂದು ಕ್ರಿಸ್ಮಸ್ದ ಕೇಕ್ ಮಲ್ಲ ಒಂಜಿ ಪ್ಯಾಕೆಟ್ ಎತ್ತನು ನೆತ್ತ ಏರೆಲ್ಲ ಕೊರ್ಪಿನ ಮುಂದೆ ಎಂಕ ಚಿಂಜಡೇರೆಲ್ಲ ಎಂಕಲ್ಲ ಫ್ರೆಂಡೇರೆಲ್ಲ ಕೊರ್ಪ ಊರೆಲ್ಲ ತಿನ್ರೆ ಆಬುಜದ ಚಾಕ್ಲೇಟ್ ಮಾತ್ರ ಮಸ್ತ್ ಬೆಸ್ಟ್ ಇತ್ತಲ್ಲ ಆಗಿತ್ತಲ್ಲ ಬ್ರ್ಯಾಂಡೆಡ್ ಚಾಕ್ಲೇಟ್ ಅವು ಕಾಸ್ಟ್ಲಿದ ಮುನ್ಪೇನು ಪಕೋಡ ಏರ್ ಫ್ರೈಡ್ ದೀತೆ ಪೂರ ಆಂಡ್ ಮಲ್ತದೆ ಇದನ್ನು ಎಣ್ಣೆ ಪಾಡೋಡತ್ತ ಎಣ್ಣೆಲ್ಲ ವೇಸ್ಟ್ ತುಳಗೆ ಎನ್ನ ಪಕೋಡ ಚಿಕನ್ ಪಕೋಡ ಗ್ರೀನ್ ಚಟ್ನಿ ದೊಟ್ಟಿಗೆ ಪುದೀನ ಚಟ್ನಿ ಉಂಡು ಶೋಕಾತನು ಚಳಿಗೂ ಬೆಚ್ಚ ಬೆಚ್ಚ ತಿಂಡ ಚಳಿ ಇಪ್ಪುಣತೈತೆ ಬೆಚ್ಚ ಬೆಚ್ಚ ತಿಂಡ ಲಾಯ್ಕ್ ಆಪು ಮುನ್ಪೇನು ತಿನ್ರೆ ಗಸರ ಅದು ಟೇಬಲ್ ಬತ್ತು ಕುಲ್ಯ ಮಧ್ಯಾಹ್ನ ನಾನು ಉಣ್ಣಾಗ ಇಂಚೆನೆ ಏನೆಲ್ಲ ಯೂಟ್ಯೂಬ್ ಏನೆಲ್ಲ ಸೀರಿಯಲ್ಲ ಏನೆಲ್ಲ ತೂಪಿನ ಅಂಡ ತಿನ್ನಾಗ ಅಂತ ತೂಪಿನಿ ಅಂತ ಟೈಮ್ಲ ಸೇವ್ ಆಪುನತ ತಿನ್ನ ಮಟ್ಟ ತೂತು ಆಪುನು ಅಂಚೆ ತಿನ್ನಾಗ ತೂತು ಕುರ್ಲುನು ತಿಂದದಾಣ ಸಂಜೆ ಸ್ವೀಟ್ ತಿನ್ಕನ ಒಂದು ಚಾಕ್ಲೇಟ್ ಕೊಂಡ ತಿನ್ನತ್ತನದ ಆ ಒಂಜಿ ತಿಂಡ ಕೂಟೆಲ್ಲ ತಿನ್ಕನ ಆಪುನು ಅದು ಲಾಯ್ಕೊಂಡು ಮಸ್ತ್ ಟೇಸ್ಟಿ ಆದುಂಡು ತಲೆಗೆ ಓಪನ್ ಮಲ್ಪನೆ ಎಂಚ ತಿರ್ತು ಬುರ್ಲಕ್ಕೊಂಡವು ಕ್ರೀಮಿ ಅದ್ರ ಶೋಕೊಂಡು ಕ್ರೀಮ್ ಮಸ್ತ್ ಉಂಡು ಉಲಾಯ್ಡ್ ಹಾಫ್ ಬಾಯ್ಲ್ಡ್ ಎಗ್ ಓಪನ್ ಮಲ್ತಿಗೆ ನೆಂಚ ಹಾಕೊಂಡು ಅಂಚುಂಡು ಈ ವರ್ಷದ ಒಂದೇ ಲಾಸ್ಟ್ ಬ್ಲಾಗನ್ನು ಟೈಟಲ್ ತುದು ಏನೇನು ಹೇಳ್ದಾನೆ ಆಯ್ತಾ ನನ್ನ ಬ್ಲಾಗ್ ಮಲ್ಪೂಜಲ್ ಒಂದು ಅಂಚದಾಲತ್ತು ಲಾಸ್ಟ್ ವೀಡಿಯೋ ಬಂದ ಒಂದು ವರ್ಷದನ್ನ ಲಾಸ್ಟ್ ವೀಡಿಯೋ ನನ್ನ ರಡ್ಡೆ ದಿನಪ್ಪುನತ ಈ ವರ್ಷದ ಅಂಚ ಇನ್ನೊಂಜಿ ಈ ವರ್ಷದ ಲಾಸ್ಟ್ ವೀಡಿಯೋ ಒಂದು ಅಂಚ ನನ್ನ ಬರ್ಪಿ ವರ್ಷ ಅಂಡೆ ಬರ್ಪಿ ವರ್ಷ ರಡ್ಡೆ ದಿನಪ್ಪುನು ಅಂಚ ನನ್ನ ಬರ್ಪಿ ವರ್ಷ ಸಿಕ್ಕುವೆ ಬಾಯ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.